ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ನಮಸ್ಕಾರ. ಮೋಕೆದ ಸೊಲ್ಮೇಲು ಕಾರ್ಯಕ್ರಮನ ತೂಂದು ಪುನಂಚಿನ ಮಾತ ವೀಕ್ಷಕರಿಗೆ ಬಂದುಲೆ ಒಲ್ಪ ಒಂಜಿ ಪೊಣ್ಣಗ ಗೌರವ ಕೊರ್ಪನ ಅಲ್ಪ ದೇವೆರ್ ನೆಲೆಯಾದ ಪೇರು ಪನ್ಪಿನಂಚಿನ ನಂಬಿಕೆ ನಮ್ಮವು. ಐಟ್ಲ ನಮ್ಮ ತುಳುನಾಡು ಅಪ್ಪೆ ಕಟ್ಟದ ನಾಡು. ಆಂಡ ಇಂಚಿನ ಪಾತರೆ ಇತ್ತಂಡಲ್ಲ ಕೆಲವೊಂಜಿ ಸಂದರ್ಭಡು ಸಮಸ್ಯೆದ ಸುಳ್ಳಿಟು ಬೂರ್ನಂಚಿನ ಪೊಣ್ಣು ಪರಿಸ್ಥಿತಿದ ನಿರ್ವಹಣೆಗೆ ಮೈಮಾರುನಂಚಿನ ಪರಿಸ್ಥಿತಿಲ ಬರ್ಪುಂಡು. ಅಂಚಿನ ಒಂಜಿ ಪೊಣ್ಣನ ಕತೆ ವ್ಯತೆ ಇನ್ನಿತ ಸಂಚಿಕೆಡುಂಡು. ಒಂದು ತುಳು ರಂಗಭೂಮಿದ ಕಲಾವಿದರ್ನ ಪರಿಚಯ ಮಲ್ತು ಕೊರ್ಪಿನಂಚಿನ ಪ್ರತಿಭಾ ಪ್ರದರ್ಶನದ ಹೊಸ ವೇದಿಕೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿದ ಹೊಸ ಲೇಸು ಹೊಸ ಪಂಥ. ಒಂದು ಸಂತೋಷ್ to star rice Bhadravati, ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೂ ಬಲ ಕೊಡ್ತೇರು Calci Bright tooth paste and tooth brushes, ಅಂಚನೆ love mark beauty soap. ಈ ಪಂತೊಡು ಬರ್ಪಿನಂಚಿನ ಕಲಾವಿದರನ ಪರಿಶ್ರಮನು ಗುರುತಪತ್ತದು, ಅಕಲೆಡುಪ್ಪುನಂಚಿನ ಪ್ರತಿಭೆನು ದೆರ್ತು ತೊಷ್ಪಾದು, ದಾದಾಂಡ್ಲ ತಪ್ಪು ಒಪ್ಪು ಇತ್ತಂಡ ಐಕ್ ಬೋಡಿತಿನಂಚಿನ ಮಾರ್ಗದರ್ಶನನು ಕೊರ್ಪಿನಂಚಿನ ರಡ್ಡು ಜನ ಮಾನ್ಯಾದಿಗೆದ ತೀರ್ಪುಗಾರರು ನಮ್ಮೊಟ್ಟಿಗೆ ಉಳ್ಳೇರು. ಆಕ್ಲೇನು ಎದುಕೊನ್ನಂಚಿನ ಪೊರ್ತು ಒಂದು ಬಾರಿ ಖುಷಿಟು ಯಾನು ಎದುಕೊನೊಂದುಲ್ಲೆ ತುಳು ರಂಗಭೂಮಿಗೆ ಹೊಸತನನ್ನು ಕೊರ್ನಿ ಅಂಚನೆ ಎತೋ ವರ್ಷೊಡ್ದು ಮಸ್ತ್ ನಿಧಾನಾದಿತ್ತಿನಂಚಿನ ತುಳು ಚಿತ್ರರಂಗಗುಲ ಒಂಜಿ ಪೊಸತನನ್ನು ಕೊರ್ದು ಅವಿನ ಲಕ್ಕದ ಉಂತಾದಿನಂಚಿನ ಕೀರ್ತಿಗೆ ಪಾತ್ರರಾಯಿನಂಚಿನ ಹೆಮ್ಮೆದ ನಿರ್ದೇಶಕರು, ಗೀತಾ ರಚನೆಕಾರರು, ನಟರು ಆದುಪುನಂಚಿನ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅಣ್ಣ ಇರಗಿ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ, ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ಉಲ್ಲೇರು ತುಳು ರಂಗಭೂಮಿ ಬಕ್ಕ ತುಳು ಚಲನಚಿತ್ರ ರಂಗದ ಸೂಪರ್ ಸ್ಟಾರ್ ಆದುಪುನಂಚಿನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೆ ಇರೆಗ್ಲ ಈ ಕಾರ್ಯಕ್ರಮಗಳು ಮೋಕ್ಯದ ಸ್ವಾಗತ, ಸುಸ್ವಾಗತ. ಬಲೆ ಬಂದುಲೆ ತೂಕ ಇತ್ತದ ಪರ್ಫಾರ್ಮೆನ್ಸ್ ಒಂದನ್ನು ಮಲ್ಪರೆ ಬರಂದುಲೇರು. ಈ ತಂಡದ ಪುದರು ಕನಸು ಕಲಾವಿದರು ಬೋಲ್ತೇರ್. ಹಲೋ ಕೋಡಂಜಿ ಫೋಟೋ ಕಾಡ ಪುರ್ದಿತ್ತತಯ. ಮಚ್ಚ ಪೊಣ್ಣನವ. ಪೊಣ್ಣನೇ. ಆ. ಕೋಡಂಜಿ ಫೋಟೋ ಕಾಡ ಪುರ್ದಿತ್ತತಯ. ಅಲ್ಲ ನಂಬರ್ ಮಿನಿ ಉಂಡಾ? ನಂಬರ್ ಎಂಕ್ಲ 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 ಸೆಂಡ್ ಮನ್ಪೇರ್ ಬನ್. ನಿಕ್ಕೆ ಮಾರಯ, ನಿಕ್ಕೆ ಕೊರ್ಪೆ ಸುರು ಕೆಂಕ್ ಅಂದ್ಯಾ ಇತ್ತನೆ ವಾಟ್ಸಪ್ ಮಲ್ಪ ಎಂಕ್. ಮಚ್ಚ ಒವಂಡಲ ಎಡ್ಡೆ ಫಿಗರ್ ಇತ್ತನ ಪಂಜ. ಫಿಗರ್ ಅವ್ಯಾ ಮುರಡರ್ತಿ ಬತ್ತಿತ್ತಲ್ಲ ತಾ. ಆಲ ಆಲು ಬತ್ತು ಪೋಯ್ನಲ್ಲ ಸುದ್ದಿಜ್ಜಿಯ ಅತ್ಯಾ ಓಣಗ ಬೇತೆ ಬುಳಿತೊಂದು ಪೋತಾಲು ಬಲ್ಲು ಮೀನಿದ್ದೆ ತೊಂದು ಸೈದಲ. ಆಲು ಬಲ್ಲು ಏಪಲ್ಲ ದೆತ್ತನ ಎಲ್ಲಿಯಾ? ಆ, ಅಲ್ಲ ಇಡೀ ವಿಡಿಯೋ ನಮ್ಮ ಮೊಬೈಲ್ ಉಂಡತ್ತ. ಅತ್ಯಾ ಆ ವಿಡಿಯೋನ ಪತ್ತೊಂದು ನಮದಾದ ಅನ್ಪುನಿಯ. ನಮ್ಮ ದಾದ ಮಲ್ಪುನ social media upload ಮಲ್ಪುನಿಯಾ. ಅಯ್ಯೋ ಮಾರ, ಸೋಷಿಯಲ್ ಮೀಡಿಯಾಡ್ ಪಾಡುವ ಸರಿ ಅಂಡ ಆಲಿಗೆ ಲಿಂಕ್ ಎಂಚ ಕಡಪಾವ? Mobile switch off ಬರಂದು, switch off ಬರಂದು ಮೇಲ್ನ. Mobile switch off ಬತ್ತನ ದಾನಂಬೆ ಇತ್ತದ 2025ನ ಜಮಾನಂಬೆ. Mobile switch off ದಾನೆ ಫೇಸ್ಬುಕ್ ಕೊಡು ಪಾಡುನೆ ಟ್ಯಾಗ್ ಮಲ್ಪುನಿ ಅಲ್ಲೇನ್ ಮೆನ್ಷನ್ ಮಲ್ತು ಪಾಡ್ನಿ. ಅಲ್ಲ ಫ್ರೆಂಡ್ಸ್ ನಾಗ ನಮ್ಮ ಸಾದಿಗೆ ಬರಂದೆ ಕುಲ್ಲ ಅಲ್ಬೆ. ಅದ್ಯಾ ಈ ಆವಲಿ ಮಾರ್ಯ ನೆಕ್ಕೀತ್ ಮಂಡೆ ಖರ್ಚು ಮಲ್ಪುನೇರ್ದು ಬೇತ ವೈಕ್ಲ ಮಂಡೆ ಖರ್ಚು ಮಲ್ತೋಡ ಈ ಓಲ ಇತ್ತದು ಅತ್ತೆ. ದುಂಬುದಾಗ್ಲ ಪಾತ್ರ ಬಂತಿನ ಸರಿ ಮೇ ಸಹವಾಸ ದೋಷಗೆ ಅಂದು. ಅವು ಸರಿ ಇಂದ ಈ ಅಪ್ಲೋಡ್ ಮಲ್ಪ ಸುರುಕು ಆಲೆಗ್ ಕಾಲ್ ಪೌಡಾಲಿ ಅಂಡ. ವಾ ಊರುಗುಲೆ ತೊಂಬ ಇದಮೆ ನೆಟ್ವರ್ಕ್ ಉಂಡ. ಛೇ ಐಕ್ ನಾ ಇಂಚ ಮಿತ್ತು ಮಾತಾಡು ಮೇ. ಮಿತ್ತು ಬತ್ತುಂಡಲ್ಲತ್ತೆ ತಿರ್ತು ಬತ್ತುಂಡಲ್ಲತ್ತೆ ಅಪ್ಲೋಡ್ ಅವಡೆ. ಛೇ. ಎಂಚಿನ ಊರು ಬಂದು ಅಲ್ಲಂಬೆ ಅವಳು ತುಲಾಗೆ ಸೌಂದರ್ಯ ಸಮರ ನೀ ಪಾರ್ಟಿ ಮಲ್ಲ ದಿಕ್ಕುದುಂಡೋಡು ಅಡ್ರೆಸ್ ಮಿನಿ ದಿಕ್ಕುವ ಬ್ಯಾಗ್ ತೂಲಗೆ ಕಟ್ಟ ಕಟ್ಟ ಕಾಸಿತ್ತಿಲೆಕೊಂಡು ಕಟ್ಟ ಕಟ್ಟ ಇಪ್ಪೋಡಾಯ್ ನಾನೇ ಚಟ್ಟಡ್ ಜೈಜಿನ ಜೀವತ್ತವು ಏರಾ ಮಲ್ಲ ಗಿರಾಕಿಯ ತಿಕ್ಕಿದಿಪ್ಪೊಡಿಯ ನಿಕ್ಲೆ ಕೈ ಮುಗಿದಕ್ಕೇನುವೆ ಎನ್ನ ವಿಷಯಕ್ಕೂ ಬರೋಚಿ ನಿಕ್ಲೆ ನಿದ್ ನನ್ಸಿದ್ನಲು ಅತ್ತಿ ಅನು ಅಂದ ಬುಕ್ಕೆಂಚಿನಾಲೋಡ ಈ ಅಂಚಿನಾಲೆಂದು ಎಂಕ್ಲೆ ಗೊತ್ತು ಜಾ ನಿಕ್ಲೆ ಗೈರನಲ ಅಕ್ಕ ಮೆಗ್ದಿ ಇಜ್ಜರಯ್ಯ ಎನ್ನ ಪರಿಸ್ಥಿತಿಡು ನಿಕ್ಲ ಅಕ್ಕ ಮೆಗ್ದಿ ಇಂಚನೆ ಪಾತಿಡ್ದವರ ನಿಕ್ಲು ಏಯ್ ಅಕ್ಕ ಮೆಗ್ದಿನ ವಿಷಯ ಬಾತರಿ ಏರ್ಲಾತ್ಯ ಎನ್ನ ಇಲ್ಲದ ಪೊಂಜೋಕ್ಲು ಎಂಚ ಬಣದಿ ಹೆಂಗ್ ಗೊತ್ತುಂಡು ನಿನ್ನ ಲೆಕ್ಕ ಊರ್ದಾಗ್ಲೇಗೆ ಸೆರಗ್ ಬಿಡ್ಪಾದ ಜಪ್ಪನಾಗ್ಲ ಅತ್ಯ ಎನ್ನ ಇಲ್ಲದಕ್ಲು ಏಯ್ ನಿನ್ನಚ್ಚಿನಾಲು ನಡತೆ ಗಟ್ಟಿನಾಲು ಪೊನ್ನ ಜನ್ಮಗೆ ಅವಮಾನಯ ಅವೆಟ್ಲ ಎಂಕ್ಲೆನ ಅಕ್ಕ ಮೆಗ್ದಿನ ವಿಷಯ ಬತ್ತ ಎಡ್ಡೆ ಪುಜಿ ನಿಕ್ಲೆ ಕೈ ಮುಗಿದಕ್ಕೇನುವೆ ಏನನ್ನು ಬದುಕೆರೆ ಬಿಡ್ಲೆಯೇ ಅಲ್ಲಂಬೆ ಬದುಕೆರೆ ಬುಡೋಡುಗೆ ಬುಡ್ಕ ಅಂಡ ಎಂಕ್ಲೆ ಬಡಾನಗ ದಾದನ್ ಪೋಡು correct okay baby ನೀ ಏ ಸರಿ ಮಲ್ಪಡವಾ ಪ್ಲೀಸ್ ಎಂಕು ಬದುಕೊಡು ಎನ್ನ ಬಂಜಿದ ಪಾಡುಗು ಯಾನ್ ದೂರಾನೆಲ್ಲ ಪೋದು ಬದುಕುವೆ ಎಂಗ್ ಕೊಂಚ ಬದುಕೆರ ಅವಕಾಶ ಕೊರ್ಲೆಯೇ ಎಂಕ್ಲ ಕೊಡ್ಪಯ ಈ ಎಂಕ್ಲಾಟಿಗೆ ಬರ್ಪನ ಬರಡೆ ಬರಂದೆ ಓಡೆ ಪೊಪ್ಪಲ್ಯ ಬರಡೆ ನಾ ಓ ಅವೇ ಎಂಕಲ್ನ ರೂಮು ರಡ್ಡೆ ಜನ ರಡ್ಡೆ ನಿಮಿಷ ಬರಡೆ ಬತ್ತು ಜಂಡ ಸರಿ ಸರಿ ಬರ್ಪೆ ಅಂಡ ನಿಖಲೆನ್ನ ವಿಡಿಯೋ ಡಿಲೀಟ್ ಮಾಡ್ಬರತ್ತೆ ಏನನ್ನು ಸ್ವತಂತ್ರವಾದ ಬದುಕೆರೆ ಬಿಡ್ಬರತ್ತೆ ಸರಿ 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 ನಾ ಬಲ ಹೋಯ್ ಏಯ್ 10 ಜನ ತುಲ ನಿನ್ನ ಬರ್ಪತ ಬರಡೆ ಹಾಂ ಹಲೋ ಹಾಂ ಪಲ್ನೆ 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 ತರಣ ಪಣ್ಣ ಪಲ್ನೆ ದಾನೆ ಓ ಗ್ಯಾಸ್ ದಂಡ ಬಾಕಿ ಅಂದಿ ಸರ್ ತಾಜ್ ನಾ ಗಾಡಿ ಶೋರೂಮ್ ಚೂರು ಗ್ಯಾ ನೆಕ್ ದೀತೆ ಬೇಲೆಗ್ ದೀತೆ ಅಂದ ಅಂದ್ ಹಾಂ ಬಯ್ಯಾಗ ಒಂದು ನಿಮಿಷ ಅಣ್ಣ ಮಲ್ಪೆ ಐತೆ ಮಲ್ಪೆ ಅಪ್ಪ ಏರ್ ಮಗೈ ದಾಯಿ ಬುಳ್ತೊಂದಿಲ್ಲ ಈ ನಡು ರೋಡ್ ಯಾನೇರಂಡಲು ಇರಗಿದಾನೆ ಏನನ್ನ ಎನ್ನಾತಿಗೆ ಬಿಡ್ಲೆ ಅಂಚಾತ ಮಗ ಜನನ ನಿನ್ನ ಅಣ್ಣೆ ಅಂತಿರ್ಲಪ್ಪ ಅನ್ನೆ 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 ಬಂದು ಮಸ್ತ್ ಅನುಭವಿಸದು ಯಾನು ಯಾನು ಏರಲ್ಲ ನಮ್ಮನ ಸ್ಥಿತಿ ಇಜ್ಜಿ ಅಪ್ಪ ಎಂಕ್ಲ ನಿನ್ನಂಚಿನ ಮಗಲುಂಡು ಮಗ ನಿನ್ನನ್ನು ತೂನಗ ದಾದನ ಕಷ್ಟ ಹೊಡಿತಲೇಕ ತೂಜಂದು ಅಂಚ ದಾದಂದ್ ಪಂಡಂಡ ಎನ್ನಡ್ದಾಪನ ಸಹಾಯ ಮಲ್ಪೆಪ್ಪ ಮೋಲ್ವಾ ಮಾರಿ ಬತ್ತಿನ ಪುಣ್ಯ ಎತ್ತು ಬಂಡಲ ಬಾಸರ್ತಾ ಪೂಜ ಎಕ್ಕಾಡು ಬಂತು ಬಲ್ಲ ಬಂಡದು ದಾದ ಮಗ ಅಲಂಬೆ ಮೋಲು ಮೂಲೆಲ್ಲಲ್ಯ ಒಂದು ನಮ್ಮ ರಿಕ್ಷಾದ ಅಶೋಕನ್ಯತೆಯ ಅಂದ್ ಅಶೋಕಣ್ಣಿ ಅಶೋಕಣ್ಣ ಇರಗುದಾನೆ ಮೋಲೆ ಬೋರ್ಡ್ ಇತ್ತಂಡಿ ಒಂಜಿ ಅಂಕಡ ಪಾತೆರ ಬಂತುಂಡ ಮೋಲೇರ್ ದೆಡ್ಡೆ ನಾವೇ ನಾರ್ದು ಕೊರ್ತುವತ ಅಶೋಕಣ್ಣ ಮುಖ ಒಂಜಿ ನಿಕ್ಲೆಗ್ ರಿಕ್ಷಾದಕ್ಲೆಗ್ ಒಂದು ಮಾತ ಪೊಸ ತತ್ತತ ದಾದ ಪಾತೆರ್ವಯ ರಿಕ್ಷಾದಕ್ಕಲು ಬಂಡ ಮಾತೆರ್ಲ ಒಂಜೆ ಲೆಕ್ಕ ಉಳ್ಳೇರು ನಿನ್ನೆ ಅಣ್ಣ ಅಂಡ ಈ ಪೊಣ್ಣೇರಿಂದ ನಿಕ್ಲೆ ಗೊತ್ತುಂಡ ಗೊತ್ತುಂಡ ಕರೆಕ್ಟ್ ಗೊತ್ತುಂಡ ಎಂಕ್ಲೆಗ್ ಗೊತ್ತಿಪ್ಪುನೇರ್ ಜಾಸ್ತಿ ಮೊಲ್ಲ ಬಗ್ಗೆ ಈ ಊರ್ದಕ್ಲೆಗ್ ಗೊತ್ತುಂಡಿ ಮೊಲ್ಲ ಎಂಚಿನ ಬಂಡದು ಅವ್ವಂದು ಇರೇಗ್ ಮೊಲ್ಲೊಟ್ಟಿಗೆ ಬೇಲೆ ಯಾನು ಮಾರುಗಡೆ ಬಣ್ಣಗ ಈ ಪೊಣ್ಣು ಬುಳ್ತೊಂದಿತ್ತು ಅಂತ ದಾದ ಅಂದ್ ಕೇನ್ಗ ಅಂದು ಪಾತೆರ್ ಒಂದಿತ್ತು ಈರಗ ದಾಯೆ ಮೋಲ್ನ ಮಂಡೆ ಬೆಚ್ಚ ಮೋಲ್ನ ಇಲ್ಲಲೆ ಬ್ಯಾಂಕೆ ಉಂಡಿಯೇ ಊರು ಹಿಡಿತಿನ ಆನುಲೆನ ಕಾಸು ಬಂಗಾರು ಮೋಲ್ನ ಇಲ್ಲಲೇ ಉಂಡು ಇಜ್ಜನ್ನ ಮೊಕಲೆ ನನ್ ತಪ್ಪೇನಿದೇರು ಯಾಮಂತಿನ ಒಂಜಿ ಕಿನ್ಯ ತಪ್ಪು ಎನ್ನ ಬದುಕುನಿ ಕೆರೋನುಂಡು ದಾದ ಅಂದ್ ಪಣ್ಮಗ ವಿಚಾರ ಪಣಪ್ಪ ಅಣ್ಣ ಯಾನೊಂಜಿ ಪಾಪದ ಬಾಲೆ ಎನ್ನು ಪೊಪ್ಪ ದಿನೋಲ ಪಡ್ದು ಬತ್ತದ ಅಮ್ಮಗ ಹಾಕುವೆರು ಎನ್ನಮ್ಮ ಬೀಡಿ ಕಟ್ಟಿದ ಎಂಕ್ಲೆನ್ ತಾಂಕೊಂದುಳ್ಳರು ಎಂಕೊಡ್ತಿ ಮೆಗ್ದಿ ಉಳ್ಳಲು ಎನ್ನಮ್ಮ ಬೀಡು ಕಡದು ಬತ್ತಿನ ಬೋನಸ್ಡು ಎಂಕೊಂಚಿ ಮೊಬೈಲ್ ದೆತ್ತು ಕೊರಿಯರು ಒಟ್ಟಿಗಿಪ್ಪನಕಲು ಮಾತ ಪಂಡೇರು ಪಂದು ಯಾಲ ಫೇಸ್ಬುಕ್ ವಾಟ್ಸಪ್ ಅಂದು ಯೂಸ್ ಮನ್ಪೆರೆ ಶುರು ಮಂತೆ ಆಂಡ ಅವೇನ ಬದುಕಗ ಮುಲ್ಲಾಡನ್ನ ಇರಗೋಲ ಮರ್ಲಿ ಮೊಲ್ಲ ಕತೆಕ್ಕೆ ಏನೊಂದು ಕುಲ್ದಾರತಿ ಮೊಲ್ಲ ಉಂದುವೆ ನಾಟಕಯೇ ಮೋಲು ಪನ್ಪಿ ಲೆಕ್ಕ ದಾಲ ಇಜ್ಜಲ್ಲಿ ಮೋಲ್ ನಾನೇ ಬರ ಇಂಕ್ಲೆ ಮಾತ ಗೊತ್ತು ಅತ್ತೆ ಬಂಗಾರ ಯಾವ ಉಂತವ್ಯಾ ಅಣ್ಣ ಎಂಕುರಿ ಫೇಸ್ಬುಕ್ ಸಮರ್ಥ ಬಂದು ಫ್ರೆಂಡ್ ಆಯೆ ಆಯ್ ಏನನ್ನು ಮಸ್ತ್ ಮೋಕೆ ಮಂತೊಂದಿತ್ತೆ ಯಾಲ ಏನು ಮಸ್ತ್ ಮೋಕೆ ಮನ್ಪೆರೆ ಶುರು ಮಂತೆ ಒಂಜಿ ದಿನ ತಿರ್ಗೆರೆ ಪಂದು ಪಿದ ಇಲ್ಲೊತ್ತೆ ಪೋಯೆ ಯಾಲ ಪೋದಿತ್ತೆ ತೆರಿದು ತೆರಿಯಂದೇನು ತಪ್ಪಾದು ಪೋಂಡು ಎಂಚಲ ಮದಿ ಮ್ಯಾಪುನ ಬಂದು ಸಮಾಧಾನ ಮಂತು ಕಡಪಯೆ ಯಾಲ ಇಲ್ಲಡೆ ಬತ್ತಿತ್ತೆ ಅವೆಡ್ದು ಬೊಕ್ಕ ఆయన ಒಂಜಿ ಕಾಲ್ ಅವಡು ಮೆಸೇಜ್ ಅವಡು ದಾಲ ಇಜ್ಜಿ ಒಂಜಿ ವಾರ ಕರಿದು ఆయన ಫ್ರೆಂಡ್ ಅವ್ರಿ ಎಂಕಲ್ ಒಟ್ಟಿಗೆ ಇಪ್ಪನ ಫೋಟೋಸು ವಿಡಿಯೋಸ್ ಪೂರ ಕಡುಪುಡಿ ಎತ್ತಿನಡೆ ಪೋಯ್ಜಿಂದ ಆ ವಿಡಿಯೋನು ಸೋಷಿಯಲ್ ಮೀಡಿಯಾకు ಪಾಡಪಂದು ಪೋಡಿ ಪೋಂದುಲ್ಲನ್ನ ಅಪ್ಪ ಅಪ್ಪ ಈ ಕೇಸ್ ಕೊಡ್ತೇನೆ ಮಗ ಕೇಸ್ ಮೋಲೆ ಒಂಜಿ ಕೇಸ್ ನಾನ ಬೋಲ್ ಕೇಸ್ ಕೊರ್ಪಿನ ನಿಕ್ಕಲ ಮರ್ಲ ಬಲ ಬಲ ಅಂಬರ್ ಪುಜಿ ನಿಕ್ಕಲು ಪೋಪಿನಂಡ ಪೋಲೆ ಆಲ್ನ ಕತೆನೇ ಪೂರಕ್ಕೆ ನೋಡು ನಿಕ್ಕಲೆಗಳ ಅರ್ಥ ಅವಡಿಯ ಈ ಪಣ್ಮಗ ಪಣಪ್ಪ ಈ ಅಣ್ಣ ಎಂಕಲ್ ಪಾಪದಕ್ಕಲು ಮರ್ಯಾದಿನೇ ದೇವರು ಪಣದು ಏನಿದ ಎನ್ನಿಲ್ಲಡಿ ಈ ವಿಷಯ ಗೊತ್ತುಚಿ ಗೊತ್ತಣ್ಣ ಪೊಪ್ಪ ಅಮ್ಮ ಬದುಕುಚೇರು ಅಂಚ ಆ ವಿಡಿಯೋ ಡಿಲೀಟ್ ಮನ್ಪಗಪ್ಪ ಅಂದ್ ಯಾನ್ ಬತ್ತೆ ಅಣ್ಣ ಪಣ್ಮಗ ಅಂಡ ಯಾನ್ ಒರ್ತೆ ಪೋಯೆ ಅಂಡ ಅಯಲ್ಲಿ ಉರಿ ಇಜ್ಜಂಡು ತಿಗುಜನ ಮಗ ಏ? ಅಯಲ್ ಉರಿ ಇಜ್ಜಂಡು ఆయన ಫ್ರೆಂಡ್ಸ್ ಮಾತ ಇತ್ತೇರು ಆಕಲ ಕೈ ಕರುಪತ್ತದ ನಟ್ಟನಲ್ಲ ಆಕಲೆ ನನ್ನ ಬುಡ್ಜಿರು ಆಕಲಿಗೆ ಯಾ ನೋಡ್ತಿ ಪೊನ್ನು ಪನ್ಪಿನ ಹಿಡ್ದು ಒಂಜಿ ಕೊಂಬಿದಲ್ಲ ಕಾದು ಪೋಯನ್ನ ಆಕಲ ಆಸೆ ಜಾಸ್ತಿ ಆಯ್ಲಕನೆ ಆಕಲ ಕೈಟಿತ್ತನ ಸಿಗರೇಟನು ಎನ್ನ ಮೇಕದಿದ್ದು ಪೊತ್ತದು ಐಟು ಖುಷಿ ಪಡೆಯೋದಿತ್ತೆ ಅಕ್ಕಲು ಆ ರಕ್ಕಸರು ಎನ್ನ ಮೇಲ್ಗೂ ವರಾನೆ ಬೂರ್ನಾಗ ಯಾನ್ ಕಲ್ಕೊಂಡಿತ್ತಿನ ಆ ಬೇನದ ಬುಲ್ಬು ಆ ದೇವಿರಿಗ್ಲಕ್ಕೆ ಏನಂದೆ ಪೋಂಡು ಯಾ ಪಾಡಿನ ಕನ ನೀರಿಗ ಚಿಪ್ಪಂದಿನ ಆ ಮಂಚನೆ ಕರಗಂಡು ಆಂಡ ಆ ರಕ್ಕಸಿರ್ನ ಉಡಲ್ ಕರಗದೆ ಚನ್ನ ಸಮಾಧಾನ ಮಲ್ತೋನ್ ಮಗ ಅಪ್ಪ ಸಮಾಧಾನ ಮಲ್ತೋನ್ ಮಗ ಆನಿಡ್ದು ಬುಕ್ಕ ಏನ ಬದುಕೆ ಹಾಳಾದು ಪೋಣದ ಪಂದು ನನ್ನ ಮೆಗ್ದಿನಾಂಡೆಲ್ಲ ಓದಗಪ್ಪಂದು ಉನ್ನೇನೆ ಎನ್ನ ವೃತ್ತಿ ಅದು ಮಂತೊಂಡೆ ಇಲ್ಲಡು ಗೊತ್ತೊಂದಕ್ಕ ಪೂರ ಅವನಿತ್ತನು ಏತೋ ಮಲ ಮಲ ಪುದರಿತ್ತಿನಯೇ ಕಾಸಿತ್ತಿನಯೇ ಊರಿನ ಕನ್ನಡ ಒಂಜೊಂಜಿ ತರ ತೋಜುವೆರು ಅಂಡ ಅಕಲ ಮಾತ ಎನ್ನಡೆ ಬಂದಾಗ ರಕ್ಕಸಿರು ಅಕಲ ರಕ್ಕಸೆ ಬುದ್ಧಿನ ಎನ್ನೆದುರು ಮಾತ್ರ ತೋಜ ಒಂದಿತ್ತೇರು ಮದಿಮೆ ಆದ ಸಂಸಾರ ಮನ್ಪಂದಿನ ಸಂಸಾರ ಇತ್ತಂಡಲ ಸುಖ ಇಜ್ಜಂದಿನ ಅವೇ ತೋಜಿವಿಲೆಗ ಯಾನ್ ದೇವಿರಾದಿತ್ತೆ ಅನ್ನ ಅಕ್ಲೆಗ ಒಂಜಿ ಚೂರ್ಲೆ ಎನ್ನ ಬಗ್ಗೆ ಕರುಣೆ ಇಜ್ಜಂಡು ಅಕಲ್ನ ಬೇಲೆ ಮುಗಿತಿದ್ದು ನಾಲ್ ನೋಟು ದಕ್ಕದು ಪೋವಂದಿತ್ತೇರು ಅಕಲ್ ದಕ್ಕಿನ ಆ ಭಿಕ್ಷೆನೆ ಎನ್ನ ಪಾಲಿಗೆ ಆದರ ಒಂದಿತ್ತು ನನ್ನ ಅಪ್ಪ ಅಂಚ ಯಾಲ ಬದುಕುಗು ಜಸ್ಟ್ ಆಯೆ ಅಪಗಂಡ ಈ ಬೇಲೆ ಇಷ್ಟ ಇದ್ದಿದ್ದು ಈ ಮಲ್ತೊಂದಿಜ್ಜ ನೋಡ ಇಜ್ಜಿ ಎಂಕಿ ಮೇಲೆ ಇಷ್ಟ ಇಜ್ಜಂಡು ಪೂರ ಸರಿಯಾದಿತ್ತಂಡು ಪೂರ ಸರಿಯಾದ ಇತ್ತನ ಮಗ ಮುಖದಾಯ ಮಗ ಬುಲ್ತೋಂದುಲ್ಲ ಅಂಡ ಒಂಜಿ ದಿನ ಎಂಕ್ ಮೊಕ್ಕಲು ಕಾಲ್ ಮಂತದ್ದು ಬರಿಯರೆ ಪಂಡೇರು ಯಾಲ ಬತ್ತಿತ್ತೆ ಅಂಡ ಪೂರ ಬೇಲೆ ಮುಗಿತದ್ದು ಮೊಕ್ಕಲು ಎಂಕ ಕಾಸು ಕೊರಂದೆ ಎನ್ನ ವಿಡಿಯೋ ಬಂದದ್ದು ಅವೆಲ್ಲ ಸೋಷಿಯಲ್ ಮೀಡಿಯಾಗೂ ಪಾಡುವೆ ಪನೊಂದುಲ್ಲೇರಲ್ಲ ಏರು ಮೆಕ್ಕುಲ ಛೀ! ಥು! ಇನ್ನಲ ಒಂಜಿ ಜನ್ಮನೆ ಆದತ್ತು ಪಣ್ಮ ಕೈ ಎನ್ನ ಮೆಗ್ದಿನ ಭವಿಷ್ಯ ಆಳವೆರ ಪಲ್ಲಿ ಬಂದು ಇಲ್ಲ ಬುಡ್ದು ಬತ್ತೆ ಆಡ ಮೂಲೆ ನನ್ನ ಮಕ್ಕಳು ಬುಡ್ಜರು ಇನಿ ಬತ್ತಿಜಿಂದ ಎನ್ನ ವಿಡಿಯೋನ ಮಾತ ಕಡೆ ಲೀಕ್ ಮನ್ಪೆ ಅದತ್ತು ಎನ್ನ ಮೊಬೈಲ್ ನ ಹ್ಯಾಕ್ ಮಂತದ ಐಟಿಪ್ನ personal photos chat ಅನ್ ಪೂರ ಸೋಷಿಯಲ್ ಮೀಡಿಯಾಗೂ ಪಾಡುವೆ ಪಲೊಂದುಲ್ಲೇರು ಅಣ್ಣ ದಯಮಲ್ತ ಎನ್ನ ವಿಡಿಯೋ ಡಿಲೀಟ್ ಮನ್ಪಲಣ್ಣ. ಅಶೋಕಣ್ಣ, ಅಶೋಕಣ್ಣ, ತಪ್ಪಾಡ ಅಶೋಕಣ್ಣ. ಅಪ್ಪೆ, ಎಂಗ್ಲಿಗೆ ಗೊತ್ತಿಜ್ಜಂದೈತೆ, ತಪ್ಪು ಮಲ್ ತಪ್ಪೆ ತಪ್ಪಂಡು. ನಿಕ್ಲೆನ್ ಎನ್ನಲ ಸಮಪಾಲುಂಡಿ, ಎನ್ನಲ ತಪ್ಪಾಂಡು, ಎನ್ನಲ ತಪ್ಪಾಂಡು. ದಾದ ತಪ್ಪಂಡ್ಯ, ದಾದ ತಪ್ಪಂಡು. ನಿಕ್ಲೆಲ ಒಂಜಿ ತಂಗಡಿ ಪಳ್ಳಿ ಇಲ್ಲಲ್ಲ ಇತ್ತದ್ರ ನಿಕ್ಲೆ ಇಂಚ ಮಲ್ತದಾರ. ನಿಕ್ಲೆಗ್ ಒಂಜಿ ಪೊಣ್ಣು ಪಟಪಾಡಿ ಬೆಟ್ಟಿಗೆ ಅವು ಒಂದು ಪಣದ ಕಮೆಂಟ್ ಮಲ್ಪರತ್ತ. ನಿಕ್ಲೆ ತಂಗಡಿ ಪಲ್ಲಿಗಿಲ್ಲ ನನ್ನೋರು ಇಂಚನೆ ಕಮೆಂಟ್ ಮಲ್ಪಂದಿ ದಾಯ ತೆರಿಪಿದಾರಿಯ. ವರ್ಷೋಡವರ ಬರ್ಪುಣ ಮದರ್ಸೆ ರಕ್ಷಾಬಂಧನ ಆಣಿ ಮಾತ್ರ ಅಕ್ಕ ತಂಗಡಿನಿ ಎಣ್ಣಿನ ಅತ್ಯ. ವರ್ಷೋಡು 370ನೇ ದಿನಲ ಎಣ್ಣಿಲೆ ನರಮನೆರಾದ ಬದುಕಲೆ. ಅಶೋಕಣ್ಣ ಪ್ಲೀಸ್, ಅಶೋಕಣ್ಣ ಅಂಚ ಪನೊರ್ಚಿ ಅಶೋಕಣ್ಣ. ಅಶೋಕಣ್ಣ, ಎಂಗ್ಲೆ ತೆರಿಯಂದೆ ತಪ್ಪಲ್ತ. ಅಪ್ಪೆ ಅಪ್ಪೆ, ಇಂದ ಈ ನನ್ನರ್ದು ಬಿತ್ತು ಎನ್ನ ವ್ಯಕ್ತಿ. ಅಪ್ಪೆ ಅಪ್ಪೆ, ಎಂಗ್ಲೆ ತಪ್ಪಂಡು, ಎಂಗ್ಲೆಗೆ ಮಾಪು ಪನ್ಪಿನ ಭಿಕ್ಷೆ ಕೊರ್ಪಣ ಅಪ್ಪೆ. ತೆರಿಯನ್ನೆ ಮಂತಿನ ತಪ್ಪುಗು ಮಾಪು ಕೇನಡೆ. ನಿಖಲಗೆ ನಿಖಲ ತಪ್ಪ ಅರಿವಾದಿತ್ತನ ನನ್ನ ತುಂಬುಗು ಇಂಸ ಮನ್ಪಡೆ. ಅಂಡ ಎಂಕಲ ಒಂಜಿ ಉಡಲುಂಡು, ಭಾವನೆ ಉಂಡು. ನಿಕ್ಲೆಗ ಪೊನ್ನಂತೂ ನಗ ಗೌರವ ಇಜ್ಜಿನಲ ಮಲ್ಲೇಜಿ. ಅಂಡ ಮಿಷಿಲ್ಲಾಕ ತೂವಡೆಯೇ. ಅಪ್ಪ. ತೂವಡೆ. ಅಪ್ಪ, ಇತ್ತದ ಜನಕ್ಲೆಗ್ ಅಕ್ಕಲ ಇಲ್ಲಲ್ದ ಪೊಣ್ಣುಲು ಸೇಪಾದಿಪ್ಪೊಡು. ಕುಡೊಂಜಿ ಇಲ್ಲಲ್ದ ಪೊಣ್ಣು ಪಂಡ ಎಂಕೊಂಜಿ ಚಾನ್ಸ್ ತಿಕ್ಕು ಅಂದು ಎನ್ವೇರು ಇಂಚಿನ ನರಮಣಿಲು. ಅಂದನ್ನ ಆನುಲೆಗ್ ಅಕ್ಲೆಲ್ಲದ ಪೊನ್ನು ಜೋಕಲ ಮಿತ್ತಿತ್ತನ ಕಾಳಜಿ ಗೌರವ ಇನಿ ಬಾಕಿದಿಲ್ಲದ ಪೊನ್ನು ಜೋಕಲ ಮಿತ್ತಿತ್ತಂಡ ಇನಿ ಅವೇತೋ ಪೊನ್ನುಲು ಆನ್ಲೈನ್ ಹ್ಯಾಕಿಂಗ್ ಬುಡ್ದು ಸೈಪುನ ಬೇನೆ ಇಜ್ಜಂಡಿಯೇ. ತಪ್ಪಾಡಪ್ಪೆ, ಎಂಕ್ಲ ಒರ್ತಿ ಮೆಗ್ದಿವ್ಲಾಲ್ ಬಂದು ಮದತ್ತದು. ಎಂಕ್ಲ ನಿನ್ನಟಿಗೆ ತಪ್ಪಲ್ತ, ಸಾರಿ, ತಪ್ಪಾಡು. ನನ್ನ ತುಂಬುಗಿಂಚಿನ ಅನ್ಯಾಯ ಆವಂದಿಲಕ ತೂಲೆಯೇ. ಖಂಡಿತ ನನ್ನ ದುಮ್ಮಗ್ ಎಂಕ್ಲ ಹೂವೇ ಪೊನ್ನಲ್ಲ ಕೆಟ್ಟ ದೃಷ್ಟಿ ತೂಪುಜ. ಅಕುಲೆಲ್ಲ ಎಂಕ್ಲ ಇಲ್ಲದ ಪೊಣ್ಣು ಲೇಖನೆ ತೂಪ. ಎಂಕಲ ಒಂಜಿ ಮೆಗ್ದೀತದುಂಡ ಸತ್ಯ ಇಂಚಿನ ತಪ್ಪು ಮಲ್ದಯಾನು. ಪೊಣ್ಣು ಪಂಡ ಖಾಲಿ ಸುಖ ಕೊರಿಯರ ಮಾತ್ರ ಅಂದೇನಿದಿತ್ತೆಯಾನು. ಇತ್ತೆ ಅರ್ಥ ಒಂದುಂಡು, ಪೊಣ್ಣು ಮಾತೃ ಸ್ವರೂಪಿ. ನಾನು ಇಂಚಿನ ತಪ್ಪು ಮಲ್ಪುಜಿಯಾನು. ಇತ್ತೆ ಖುಷಿ ಅಣ್ಣ, ಇತ್ತೆ ಖುಷಿ ಅಣ್ಣ. ನಿಕ್ಲೇನು ಎನ್ನ ಫ್ರೆಂಡ್ಸ್ ಪಣಿಯರ ಒವ್ವೆ ಪೊಣ್ಣಾಲ್ನ ಉದ್ದೇಶಪೂರ್ವಕ ಅದು ತಪ್ಪು ಮಲ್ಪುಜಾಲ್. ಒವ್ವ ಒಂಜಿ ಕಾರಣದಾದು ಅಕ್ಲನೆ ಇಂಚಿನ ಬೇಲೆಗ್ ನೂಕುದು ಪಾಡ್ಲು ಆವಡಪ್ಪ. ಪೂರ ಸಮಾನತ ಮಗ. ಅಣ್ಣ, ಈರ್ ಮಂತಿನ ಉಪಕರಣ ಯಾನು ಸೈಲೆಂಟ್ ಅಲ್ಲ ಮರಪರ ಆಪುಜಿ. ಅಂಡ ಇಲ್ಲಿ ಬುಡ್ತು ಬತ್ತಿನ ಪೊಣ್ಣು ಪಿರ ಇಲ್ಲಡೆ ಪೋಂಡ ಎನರ್ದೆನ್ನ ಇಲ್ಲದಕ್ಲಿಗೆ ಬೊಡ್ಚಂದಿನ ಪುದರತೆ ಅನ್ನ. ಈರೆಗ್ ಈ ತಡ್ಡೆ ಮನಸ್ಸುಂಡು ಬಂದೆಂಗ್ಲೆ ಗೊತ್ತಿಜ್ಜಾಡಿ. ಇಲ್ಲದಕ್ನ ಮರ್ಯಾದೆಗೆ ಬೋಡದು ಈರ್ನ ಮಾತ ಖುಷಿನ ತ್ಯಾಗ ಮಲ್ತಾರತೆ. ಈರ್ ಗ್ರೇಟ್, ಈರ್ ಗ್ರೇಟ್. ನಿಜವಾದ್ಲ ಈರೊಂಜಿ ಪರಿಪೂರ್ಣವಾಯಿನ ಪೊಣ್ಣಿಯೇ. ಇನಿತ ಇನಿತ ಒಂಜಿ ದಿನ ಎಂಕ್ಲಂ ಬದುಕಿಡು ಮದಪ್ಪ ರಾವಂದಿನ ಪಾಠ ಕಲ್ಪಂಡು. ಕಾಲ ನಮ್ಮ ತಪ್ಪುನ ತೆರಿಪದೆ ತೆರಿಪೌಂಡು. ಶಿಕ್ಷೆ ಲಾಯ್ಕ್ ಕೊರುದೇ ಕೊರ್ಪು. ಓ ಶಿಟ್! ದಾದಂಡ್ಯ? ವಿಡಿಯೋ. ದಾದ ವಿಡಿಯೋ? ಅರ್ನ ವಿಡಿಯೋ ಫೇಸ್ಬುಕ್ ಕೂಡ ಅಪ್ಲೋಡ್ ಆಂಡಿಯೇ. ದಾದಾ, ಫೇಸ್ಬುಕ್ ಕೂಡ ಇಜ್ಜಿ. ಎನ್ನ ಮೆಗ್ದಿ ಮೀನ್ ಇಲ್ಲಡ್ ತೂದು ಗೊತ್ತಾಂಡ. ಕಡೆಕಲ ನಿಕಲ ಬುದ್ಧಿ ತೋಜಯ ರತಯ್ಯ. ನಿಕಲ ಎಂಚಿತ್ ನಕಲ ಪಂದಿ ಎನ್ನಿది ಇಜ್ಜಂಡಿ ಆನು. ಯಾನನ ಬದುಕುಜಿ, ಯಾನು ಸೈಪೆ. ಇಂದ, ಅಪ್ಪೆ ಅಪ್ಪೆ, ಇಂದ, ಇಂದ, ಎಂಕ್ಲ ಸಾರಿ ಮಲ್ಪ. ಇಂದ, ಈ ಉಂಟು. ನನ್ನ ದಾದ ಸಾರಿ ಮನ್ಪರ್ಯ ನಿಕಲು. ನಿಕಲ್ ಮಂತಿನ ಬೇಲೆಡು ಎನ್ನ ಬದುಕೆ ಹಾಳಾಂಡು. ಎನ್ನ ಇಲ್ಲದಕ್ಲೆ ಗೊತ್ತಾರ ಪಲ್ಲಿ ನಿತ್ತೆ ಆಣ ನಿಕಲ್ ಮಂತಿನ ಬೇಲೆಡು ಛೇ. అయిన చురుకు ಡಿಲೀಟ್ ಮಲ್ಪ್ಲೆ, ಡಿಲೀಟ್ ಮಲ್ಪ್ಲೆ అయిన. ಡಿಲೀಟ್ ಮಲ್ಪಲೆ. ಕಡೆಕ್ಲ ತೋಜಾರತ್ತೆ ನಿಕ್ಲ ಮಣ್ಣು ತಿನ್ಪುನ ಬುದ್ಧಿನಿ. ನನ್ನ ದಾದ ಮನ್ಪುನಿ. ಅಪ್ಪೆ, ಆ ಸೋಷಿಯಲ್ ಮೀಡಿಯಾ ಪೂರ ಡಿಲೀಟ್ ಮಲ್ಪನ. ಅಪ್ಪ, ಅವು ಅಂದ ಮಗ ಐನು ಪೂರ ಸೋಷಿಯಲ್ ಮೀಡಿಯಾ ಪೂರ ಇನ್ನು ಡಿಲೀಟ್ ಮಲ್ಪ ಮಗ. ಮನ್ಪೆ. ಒಂಜಿ ನಾಲ್ ದಿನ ಅನಗ ಪೂರ ಸರಿ ಆಪುಂಡು. ಮನ್ಪೆ. ಮಲ್ಪ ಮಗ. ಅಣ್ಣ, ಬರೀತಿಲ್ಲ ನನ್ನ ಫೋನ್ ಬರೋದುಂಟು. ದೆಪ್ಪ ಅಪ್ಪ, ದೆಪ್ಪು ದೆಪ್ಪ ನೀ. ಹಲೋ. ದಾದ ಮಗ, ದಾದಪ್ಪ, ದಾದಪ್ಪಲ್ಲ. ಅಮ್ಮ, ಅಮ್ಮ. ದಾದ ಮಗ, ದಾದಪ್ಪ, ದಾದಪ್ಪಲ್ಲ, ದಾದಾ, ದಾದ ಮಗ. ಬೊಬ್ಬ. ಓ ದಾದಪ್ಪಲ್ಲ. ದಾದ ಪನ್ಪುನಲ್ಲ. ಪಲ್ಲಪ್ಪ. ನಮ್ಮ ಬೊಬ್ಬ ಮೆಗ್ದಿ ಪೂರ ಸೂಸೈಡ್ ಮಂತಂಡರಿಗೆ. ನಿಖಲ ಕಾಮದ ಆಸಿಡು. ನಿಖಲ್ನ ಕಾಮದ ಆಸೆ ಪಡೋದು ಮೂತಿ ಜೀವನ ಬಲಿದೆತ್ತಾರತ ಚಾಂಡಾಲೇರ. ನೋ ನೋ ಅಪ್ಪೆ, ಕುಡೋರ ಇಲ್ಲಡೆ ಕಾಲ್ ಮಲ್ತಿಗೆ ಏನು ಅಪ್ಪೆ? ದಾದನಿಕೇನೆ ಏತ ಸರ್ತಿ ಕೇಂಡಲ್ಲ ಸತ್ಯ ಆತೆತ್ತ. ಅಯ್ಯೋ ಬ್ರೋ, ನಮ್ಮ ಮರಲ ಆಸೆಡು ಇಡೀ ಒಂಜಿ ಕುಟುಂಬನೇ ಬಲಿ ಆಡತ್ತ ಬ್ರೋ. ಇಂದಾ, ನಮಕ್ ಶಿಕ್ಷೆ ಆವಡೆ ಬ್ರೋ. ಶಿಕ್ಷೆ ಆವಡು ಬ್ರೋ, ಶಿಕ್ಷೆ ಆವಡು. ನಿಖಲ್ ಮಂತಿನ ಬೇಳೆಡು ಎನ್ನ. ದಾದ ಮಗ, ದಾದ ಮಗ. ದಾದ. ದಾದಪ್ಪ. ಅಯ್ಯೋ ದೇವ, ಏರ ಮಲ್ತಿನ ತಪ್ಪುಗು ಈ ಪೊಣ್ಣಗ್ ದಾಯ ಶಿಕ್ಷೆ ಕೊರಿಯಾರು? ನಿಖಲಂಚಿನಕ್ಲು ಮಲ್ತಿನ ತಪ್ಪುಗು ಈ ಪೊಣ್ಣಗ್ ಶಿಕ್ಷೆ ಆಡತ್ತ? ಅಯ್ಯೋ ದೇವ. ಅಶೋಕಣ್ಣ. ಲಕ್ಕಪ್ಪ. ಅಶೋಕಣ್ಣ. ಅಪ್ಪ. ಒಂಜಿ ಪೊನ್ನನ ಜೀವ ಆದ್ರೆ ಇಲ್ಲ ಲಗ್ನ ಜೀವ ಇಪ್ಪುಡುದು ಗೊತ್ತಿಜಾನ ಅಶೋಕಣ್ಣ. ಅಶೋಕಣ್ಣ, ತಪ್ಪಾನ ಅಶೋಕಣ್ಣ. ನನ್ನ ದಾದ ಮಲ್ಪನೆ. ಅಶೋಕಣ್ಣ. ನಾನು- ಅರೆ ಲಕ್ಕಲೆ ಲಕ್ಕಲೆ ಅಶೋಕಣ್ಣ, ವಿಡಿಯೋ ಡಿಲೀಟ್ ಆಂಡ್, ವಿಡಿಯೋ ಡಿಲೀಟ್ ನಾನು ಆಂಡ್ ಅಶೋಕಣ್ಣ. ಓಡಲ್ಲ ಕವನೆ. ಇಂಕರಡ ಸಾರಿ ಕೆ ನೋಡು ಅಶೋಕಣ್ಣ. ಅರೆ ಲಕ್ಕಲೆ ಅಶೋಕಣ್ಣ, ಲಕ್ಕಲೆ ಅಶೋಕಣ್ಣ ರೇನು. ನನ್ನ ಓಡೆ ಲಕ್ಕವನೆ. ಈ ಬುದ್ಧಿ ನಿಕ್ಲೆಗ್ ಅರ್ಧ ಗಂಟೆಗೆ ತುಂಬಿತ್ತದನ ಇಂಚ ಪೂರ ಆರ ಇತ್ತುನ ಆ. ಬ್ರೋ, ನಿಲ್ಲರ್ದು ಕಾಲ್. ಇಲ್ಲ ದೆಪ್ಪು ಬ್ರೋ. ಅಪ್ಪ, ಅಪ್ಪ. ಹಲೋ. ಅಪ್ಪ, ಅಪ್ಪ. ಎಂಚ ಶ್ವೇತನಾ? ಶ್ವೇತ, ಶ್ವೇತಗೆ ದಾದಾನ್ ಬ್ರೋ. ಬತ್ತ, ಶ್ವೇತಗೆ ಬತ್ತ. ದಾದಾನ್ ಬ್ರೋ ಪನ್ಯ. ಶ್ವೇತಗೆ ದಾದಾನ್ ಪನ್ನೆ, ಪನ್ನೆ, ಶ್ವೇತಗೆ ದಾದಾನ್ ಪನ್ನೆ. ಶ್ವೇತ ಇಲ್ಲ ಬಿಡಿ ಅಲ್ಲಿಗೆ. ಶ್ವೇತ ಇಲ್ಲ ಬಿಡಿಯಲ್ಲ. ಯಾರೊಟ್ಟಿಗೆ ಬ್ರೋ? ಯಾರೊಟ್ಟಿಗೆ ಪನ್ಯ? ಆ ಸಮರ್ಥನೊಟ್ಟಿಗೆ ಬ್ರೋ. ಏರಿ ಏರಿ ಸಮರ್ಥ ಆಯ್ನೆತ್ತ ಈ ಪೊಣ್ಣಗ್ಲ ಮೋಸ ಮಲ್ತಿನ? ಬ್ರೋ, ಶ್ವೇತ ದೇವರೇ. ನಮ್ಮ ಪೊಣ್ಣನ ಮೂಜಿ ರೂಪೊಡು ತೂಪ. ಒಂಜಿ ಪೆದ್ದಿನ ಅಪ್ಪೆ, ಬಂಜಿಡು ಜಾಗ ಕೊರ್ಪಲು. ರಡ್ನೆದ ಪ್ರಕೃತಿ ಮಾತೆ, ಸೈನೇಟ ಉಣಸು ಕೊರ್ಪಲು. ಮೂಜಿನೆದ ಭೂಮಿ ಅಪ್ಪೆ, ಸೈತಿ ಬುಕ್ಕ ನಮನ ಅರಾತು ಪತ್ವಲು. ಅಂಚನೆ ಕ್ಷಮಾಗುಣ ಇಪ್ಪುನ ಒಂಜಿ ಜೀವ ಪಂಡ ಅವು ಪೊಣ್ಣು. ಯತ್ರ ನಾರಿಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಃ. ಓಲು ಪೊಣ್ಣನ ಪೂಜೆ ನಡಪುಂಡ ಅಲ್ಪ ಭಗವಂತನೇ ನೆಲಸಾದಿಪ್ಪುವೆರು. ಬಲೆ ಇನ್ನಿತ ನಿಕಲ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ನಮ್ಮ ತೀರ್ಪುಗಾರರ ದಾದ ಪನ್ಪಿರಂದು ಕೇನುವ. ಸುರುಕಾದೆ ಅನಕೇನೊಂದುಲೆ ಶ್ರೀ ದೇವದಾಸ್ ಕಾಪಿಗಾಡ್ ಸರ್, ಈರ್ಪನಡು ಎಂಚ ಉಂಡು ಒಂದು. ಕನಸು ಕಲಾವಿದರಿಗೆ ನಮಸ್ಕಾರ. ಸೋಷಿಯಲ್ ಮೀಡಿಯಾದ ಆಪಿನ ದುಷ್ಪರಿಣಾಮ ಅವು ಒಂಜಿ ಜ್ವಲಂತ ಸಮಸ್ಯೆ ಇತ್ತದ. ನಮ್ಮ ಏತ್ ಐಟ್ ಏತ್ ಉಪಕಾರ ಉಂಡು ಆತೆ ಅಪಕಾರ ಉಂಡು. ಒಂದು ತೊಚ್ಪಾವನೊಂಚಿನ ಒಂಜಿ ಸ್ಕಿಟ್ ನಿಕಲ್ ಮಲ್ದಾರ್. ಪುಣ್ಯ ಆತ ಪುಣ್ಯ. ಎಡ್ಡೆ ಮಲ್ತಪ್ಪೈ, ಲಾಯ್ಕ್ ಮಲ್ದಾಯಿ, ಎಡ್ಡೆ ಆತನ ಡೈಲಾಗ್ ಡೆಲಿವರಿ ಆವಡು ನಿನ್ನ ಆ ಬೇನೇನು. ಬಟ್ ಅವು ದಾದಾಂಡ್ ಬಂದಾಗ ಈ ಒತ್ತಿಗೆ ನಿಕ್ ಮಸ್ತ್ ಕೆಲಸ ತಿಕ್ಕಂಡವಳು ಅಂದ್ ಶೇರ್ ಮಲ್ಪೆರೆ. ನಿನ್ನ ಕತೆ ನೀಯೇ ಪನೋಡ ಅದು ಬತ್ತನು. ಅಂಚಾನಗ ನಿಕ್ ಅವಳು ಮಸ್ತ್ ಸ್ಟ್ರೈನ್ ಆಂಡ್ ನಿಕ್ ಅವಳು ಪಾತ್ರಗು. ಬೊಕ್ಕ ಒಂತೆ ಗಡಿಬಿಡಿ ಆಯ್ಲಕ ಆಂಡ್ ಇಂಕ ಮಾತ ಅಲ್ತ ಫೋನ್ ಬರ್ಪಿನಿ, ಮುಲ್ತ ಫೋನ್ ಬರ್ಪಿನಿ, ಅಪ್ಲೋಡ್ ಆಪಿನಿ, ಡಿಲೀಟ್ ಮಲ್ಪುನು. ನೇನು ಸಾವಧಾನವಾದ ಒಂಜಿ ಬುಡ್ಪಾದ್ ಬುಡ್ಪಾದ್ ತೊಚ್ಪಾದನ ಒಂಚೂರು ಕುಡಲ the weight ಜಾಸ್ತಿ ಬೈದು. ಬಟ್ ಎಡ್ಡೆ ಮಲ್ದಾರ್ ಮಾತಿರಲ್ಲ ನಿಕ್ಲು. ನಾಲ್ ಜನಲ ಬಾರಿ ಶೋಕ್ ಮಲ್ದಾರ್. ದುಂಬಾಗ್ ನನಲ ಸ್ಟ್ರಾಂಗ್ ಆದ್ ಇತ್ತೆ ಮಸ್ತ್ ಇನಿ ಇತ್ತ ಎಂಕಲ್ ತೂಯಿನ ನೆಟ್ ಮಸ್ತ್ ಎಡೆಡ್ಡೆ ಎಡೆಡ್ಡೆ ಕಲಾವಿದರು ಬಾರಿ ಶೋಕದ ಒಂಜಿ ಕಾಂಪಿಟೇಷನ್ ಕೊರೊಂದುಲ್ಲೆರ್. ಅಂಚಾದ್ ನೆಕ್ಸ್ಟ್ಗೆ ಕುಡಲ ಎಡ್ಡೆ ಮಲ್ಪೆರೆ ಪ್ರಯತ್ನ ಮಲ್ಪಲೆ. All the best. Thank you master, thank you. ಸೊಲ್ಮೇಲೆ ಪನ ಪನೊಂದು ಇತ್ತ ಶ್ರೀ ವಿಜಯಕುಮಾರ್ ಕುಡಿಯಬೈಲ್ ಸರ್ ಈರ್ ಪನಡು ಎಂಚೆತ್ತನ ಪರ್ಫಾರ್ಮೆನ್ಸ್. ಪೆತ್ತದ ಬಾಯಿಗೆ ತೆಕ್ಕಿನ ಒಂಜಿ ಪುಣ್ಯ ಕೋಟಿಲಕ ಪುಣ್ಯನ ರೋಲ್ ಒಂಜಿ ತಪ್ಪು ಮಲ್ತದು ಆಕಸ್ಮಿಕವಾದ ವೈಶಾವಾಟಿಕೆಗೆ ಪೋದು ಒದ್ದಾಡ್ನಂಚಿನ ಪೊಣ್ಣನ ಸ್ಥಿತಿತ ಬಗ್ಗೆ ಒಂಜಿ ಕಾರ್ಯಕ್ರಮ ಕೊರಿಯರ್ ಸೊಲ್ಮೇಲ್ ನಿಕ್ಲೆಗ್. ಮ್ಯೂಸಿಕ್ ಸೌಂಡ್ ಒಂಚೂರು ಒಂಜಿ ರಡ್ಡ್ ಮೂಜಿ ಕಡೆಟ್ ಆಯ್ wow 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 ಬರ್ಪುಂಡು ಅವು ಒಂತೆ ಓವರ್ಲ್ಯಾಪ್ ಆವೊಂದಿತ್ತುಂಡು. ಒಂಜಿ ಮಚ್ಚ ಒಂಜಿ ನೆನಪುದಿಲ್ಲ ಮಚ್ಚ ಪನ್ಪುನ ಶಬ್ದ ನಮ್ಮ ತುಳುಟ್ ನಮ್ಮ ಬಳಕೆ ಮಲ್ಪುಜ. ಬ್ಯಾಂಗ್ಳೂರ್ದ ಅಂಡರ್ ವರ್ಲ್ಡೆಡ್ ಶಬ್ದ ಮಚ್ಚ ಪಾಡೊಡ್ಚಿ ಅಪಲ ಒಂಜಿ ಮೇರ್ಪ ಕಾಪಿಗಾಡ್ರ್ ಪನ್ಲೆಕನೆ ಇನಿ ನಡಪುನಂಚಿನ ಒಂಜಿ ಸ್ಥಿತಿಗತಿ ತಮ್ಮಿತ್ತು ಸ್ಕ್ರಿಪ್ಟ್ ಮಲ್ದರ್ ನನ್ಲ ನೆಡ್ದು ನೆಕ್ಸ್ಟ್ ಬನ್ನಾಗ ನೆಡ್ದು ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಪತೊಂದು ಬಲೆ, ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಪತೊಂದು ಬಲೆ ನಲ್ಲ ಅಂತ ಅಭಿನಯಕ್ಕೆ ಮಾತ್ರೆಗಳ ಎಡ್ಡೆ ಅವಕಾಶ ಇತ್ತಿನ ಸ್ಕ್ರಿಪ್ಟ್ ಪತೊಂದು ಬಲೆ. ಅಭಿನಂದನೆಲು ಸರ್. ಬಾರಿ ಪೊರ್ಲುದ ಸಲಹೆ. ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ನಿಕ್ಲೇಡ್ದು ಮೂಡುದು ಬರಡು ಅಕಲ ಪುದರ್ಡು ಪುನಂಚಿನ ಕನಸು ಪನ್ಪಿನಂಚಿನ ಕನ ಆ ರಂಗಭೂಮಿಡು ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಪಿನಂಚಿನ ಕನ ಪಂದು ಇನ್ನೊಂದು ನನ ಮಲ್ಪುನಂಚಿನ ಪರ್ಫಾರ್ಮೆನ್ಸ್ ಸ್ಟ್ರಾಂಗ್ ಆದ ಪಡು ಪಣದು ಯಾನು ಶುಭಾಶಯ ಪನಂದು ನಿಕ್ಲೆ ಪನಂದುಲೆ. All the best. Thank you. ಬಂದುಲೆ ಈ ಲೇಸುಗು ಈ ಪಂತಗು ಒತ್ತು ಸಹಕಾರನು ಕೊರನಂಚಿನ B A plywood, Meenakshi morning mist service apartment, Bhargava enterprises Raymond shop, Nithya food products ಮಾತಾ ಪ್ರಾಯೋಜಕರಿಗೆ ಮೋಕ್ಯದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದುಲ್ಲ. ಬೈದನಂಚಿನ ತಂಡದ ಕಲಾವಿದರನ ಪ್ರದರ್ಶನವನ್ನು ತೂದು ಆಕ್ಲೆಗೆ ಬೋಡ್ತಿನಂಚಿನ ಮಾರ್ಗದರ್ಶನವನ್ನು ಮಲ್ತುಕೊರ್ನಂಚಿನ ರಡ್ಡು ಜನ ತೀರ್ಪುಗಾರರನಕ್ಲೆಗ್ಲ ಗೌರವದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದುಲ್ಲ. ಈ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ತದು ಈ ವೇದಿಕೆದ ಮೇಲೆ ಬತ್ತದು ಅದ್ಭುತ ಪ್ರದರ್ಶನ ಕೊರ್ನಂಚಿನ ಇನಿತ ಕಲಾ ತಂಡದ ಮಾತ ಸದಸ್ಯರಿಗೆ ಆಕ್ಲೆಗ್ಲ ಮೋಕ್ಯದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ತೂವೊಂದು ಪುನಂಚಿನ ನಿಕ್ಲೆಗ್ಲ ಗೌರವದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗೀತದು. ನನ ಬರ್ಪಿನಂಚಿನ ಸಂಚಿಕೆ ಐಟ್ ಬರ್ಪಿನಂಚಿನ ಕಲಾವಿದರು ಅಕಲು ಕೊರ್ಪಿನಂಚಿನ ಪರ್ಫಾರ್ಮೆನ್ಸ್ ಒಂದೇನು ಮಾತಿಲ್ಲ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ.